ಹಾಯ್ ಮಾತೆರೆಗ್ಲಾ. ಎಂಕುಲಿನಿ ದೇವಸ್ಥಾನಗು ಪೋವೊಂದುಲ್ಲ. ಸಾತ್ವಿಕ್, ಸಾತ್ವಿಕ್, ಸಾತ್ವಿಕ್ ಇಲ್ಲ. ಬೆಚ್ಚಡು. ಬೆಚ್ಚಡುಂಡು, ಒಂಜಿ ಬೆಚ್ಚಡುಂಡು. ರಡ್ಡ್ ಜನ ಮಲ್ಲ ಎದುರು, ಎರಡು ಜನ ಮಲ್ಲ ಕುಲ್ದೇರು. ಪಿರವಡ್ ಮಾತ್ರ ಎಲ್ಲಿ ಯಾರು ಕುಲ್ದಿರು. ಒಂಜಿ ಬೆಚ್ಚುಡು ಜೋಕುಲಿ, ಅದನ್ನು ಬೆಚ್ಚುಡು ತೂಪ. ಎಂಕುಲೀನಿ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನ ತೋಕೂರುಗು ಪೋವೊಂದುಲ್ಲ. ಷಷ್ಠಿದಾನಿ ಪೋಯೆರೆ ಆಯಿಜಿ. ಅಂಚ ಚಂಪ ಷಷ್ಠಿ ಮಹೋತ್ಸವದಾನಿ ಮೂಲು ಜಾತ್ರೆಲ ನಡಪುಂಡು. ಅಂಚ ಷಷ್ಠಿದಾನಿ ಪೋಯೆರೆ ಆಯಿಜಿ, ಐತ ಮನದಾನಿ ಪೋವೊಂದುಲ್ಲ. ಅಂಚ ಮೂಲು ಪೂರ ತೂಲೆ, ಮಸ್ತ್ ಸಂತೆಲ ಪೂರ ಉಂಡು. ಅಂಚ ದೇವಸ್ಥಾನ ಬತ್ತುಂಡು ಇತ್ತೆ. ಅಲ್ಲೇ ಒಂದು ದೇವಸ್ಥಾನದ ಕೆರೆ, ದೇವಸ್ಥಾನದ ಕೆರೆ ಉಂದು. ನೆಟೆನೆ ಒಂಜಿ ನಾಗದೇವೆರ್ನ ಎಲ್ಯ ಉಂದು ಸನ್ನಿಧಿ ಉಂಡಲ್ಲಿ, ಸನ್ನಿಧಾನ ಉಂಡು ನಾಗದೇವೆರ್ನ. ನಾಗದೇವೆರ್ನ ಮೂರ್ತಿಲು ಉಂಡು ಐಟ್. ಅಂಚ ಐಕ್ ಕೈ ಮುಗಿದ್ ದೇವಸ್ಥಾನದ ಉಲಾಯಿ ಪೋಡಾಂಡ ಇತ್ತೆ ಕೈ ಕಾರ್ ದೆಕ್ಕುದು ಪೋಡಾಪುಂಡು. ಅಂಚನೆ ಮುಲ್ಪ ಒಂಜಿ ಕೈ ಕಾರ್ ದೆಕ್ಕುದು ಐಡ್ದಕ ಹಣ್ಣ್ ಕಾಯಿ ದೆತೊಂದು ಬೊಕ್ಕ ದೇವಸ್ಥಾನದ ಉಲಾಯಿ ಪೋಪ. ಇತ್ತೆ ಹಣ್ಣ್ ಕಾಯಿದ ಅಂಗಡಿಗ್ ಪೋಪ. ಅವ್ಲು ಹಣ್ಣ್ ಕಾಯಿ ಒಂಜಿ ದೆತೊನುವ. ಎಂಕುಲು ಒಂಜಿ ಹಣ್ಣ್ ಕಾಯಿ ದೆತೊನಿಯ. ಅಂಚ ಇತ್ತೆ ದೇವಸ್ಥಾನದ ಉಲಾಯಿ ಪೋಪಿನಿ. ಉಂದೆ ಉಂದೆ ದೇವಸ್ಥಾನ. ಉಂದು ಸುಬ್ರಹ್ಮಣ್ಯ ದೇವಸ್ಥಾನ ತೋಕೂರು. ಅಂಚ ಮೂಲು ಬೊಳ್ಳಿದ ಪರಕೆಲ ದೀಪೆರ್. ನಮ ಪರಕೆ ಪೂರ ಇತ್ತುಂಡ ಪಾಡೊಲಿ ಮೂಲು ಬೊಳ್ಳಿದ ಪರಕೆ. ಅಂಚ ಎಂಕುಲು ಬೊಳ್ಳಿದ ಪರಕೆನ್ ದೆತೊನಿಯ. ನೆಟ್ಟ್ ಪರಕೆಡ್ ನಮಕ್ ಎಲರ್ಜಿ ಪೂರ ಆದಿತ್ತುಂಡ ಐಕ್ ಪರಕೆ ಪಂಡಲ ಮೂಲು ಪೂರ ತಿಕ್ಕುಂಡು ಅವು ಪರಕೆ. ಬೊಕ ನಾಗನ ದಾಲ ದೋಷ ಇತ್ತುಂಡಲ ಐತಲ ದೆತೊನೊಲಿ ಪೂರ ಪರಕೆ ದೆತೊಂದು ದೇವಸ್ಥಾನದ ಉಲಾಯಿ ಕೊಂದು ಪಾಡೊಲಿ. ಅಂಚ ಇತ್ತೆ ಎಂಕುಲು ಮೂಲು ದೇವಸ್ಥಾನಡ್ ಎಂಕುಲು ಪೋನಗ ಪೂಜೆ ಆವೊಂದಿತ್ತುಂಡು. ಅಂಚ ಎಂಕ್ಲೆಗ್ ಒಂತೆ ಪೂಜೆಲ ತಿಕ್ಕುಂಡು. ಎಂಕುಲು ಪೋಯಿನ ಟೈಮ್ ಲ ಸರಿಯಾದಿತ್ತುಂಡು. ದೇವಸ್ಥಾನಗ್ ಪೂರ ಸುತ್ತು ಬತ್ತುದು ತೀರ್ಥ ಪ್ರಸಾದ ಪೂರ ದೆತೊಂದು ಮಾತ ಪೂರ ಆದ್ ದೇವಸ್ಥಾನದ ಪಿದಾಯಿ ಬತ್ತ ದೇವಸ್ಥಾನದ ಪಿದಾಯ್ಡ್ ಪೂರ ಸಂತೆ ಪೂರ ಇತ್ತುಂಡು. ಅಂಚ ಸಂತೆದಂಚಿ ಪೋಯ ಜೋಕುಲೆಗ್ ಒಂಜಿ ಗೊಬ್ಬುನ ಬೋಡುಗೆ ಒರಿಯಗ್ ವಾಚ್ ಬೋಡುಗೆ ಒರಿಯಗ್ ಚರ್ಮುರಿ ಬೋಡುಗೆ ಅಂಚ ಜೋಕ್ಲೆನ್ ಲೆತೊಂದು ಸಂತೆದಂಚಿ ಪೋಯ. ಇನಿ ಒಂತೆ ಸಂತೆ ಕಮ್ಮಿ ದಾಯೆ ಪಂಡ ಕೋಡೆ ಷಷ್ಠಿದಾನಿ ಮಸ್ತ್ ಸಂತೆ ಇತ್ತುಂಡು. ಮಸ್ತ್ ಗೌಜಿಲ ಇತ್ತುಂಡು ಎಂಕ್ಲೆಗ್ ಪೋಯೆರೆ ಆತ್ ಇತ್ತುಜಿ. ಅಂಚ ಇನಿ ಐತ ಮನದಾನಿ ಪೋಯ. ಜಾತ್ರೆ ನಡತೊಂದುಂಡು ಅಲ್ಪ. ಅಂಚ ಜೋಕ್ಲೆಗ್ ಪೂರ ದಾದ ಬೋಡು ಅವು ದೆತ್ತ್ ಕೊರಿಯ. ಜೋಕುಲು ಪಂಡ ಗೊತ್ತು ಗೊತ್ತಾಪುಂಡತೆ ಜೋಕ್ಲೆಗ್ ಗೊಬ್ಬುನ ಪಂಡ ತೂಯಿನ ಬೋಡು ಅಕ್ಲೆಗ್. ಅಂಚ ಜೋಕ್ಲೆಗ್ ದೆತ್ತ್ ಕೊರ್ದಾಂಡ್ ಬೊಕ ಎಂಕ್ಲೆಗ್ ದಾದ ಬೋಡಾಂಡ್ ಅವು ಎಂಕುಲು ದೆತೊನಿಯ. ಅಂಚ ಒಟ್ರಾಸಿ ಸಂತೆ ತಿರ್ಗಿಯ. ಮಸ್ತ್ ಖುಷಿ ಆಂಡ್. ಸಂತೆ ತಿರ್ಗುಂಡು ಪಂಡ ಪೊಂಜೋವುಲೆಗ್ ಮಸ್ತ್ ಖುಷಿ ಆತೆ. ಅಂಚ ಎಂಕ್ಲೆಗ್ಲ ಅಂಚನೆ ಮಸ್ತ್ ಖುಷಿ ಆಪುಂಡು ಸಂತೆ ತಿರ್ಗುನು. ಅಲ್ತ ವಸ್ತು ಪೂರ ತೂಪಿನಿ. ಎಂಕ್ ವೀಡಿಯೋ ದೆಪ್ಪೆರೆನೆ ಖುಷಿ ಆಪಿನಿ ಮಾತ. ಅಂಚ ಬೊಕ ಇಂಚಿ ಬನ್ನಗ ಕೆಬಿತ ತೂಲೆ. ಕೆಬಿತ ಪಂಡ ಮಸ್ತ್ ಶೋಕ್ ಶೋಕ್ ಇತ್ತುಂಡು. ಆಂಡ ಕೋಡೆ ಬೈದೊಡಿತ್ತುಂಡು. ಕೋಡೆ ಬೈದಿತ್ತುಂಡ ಬೇತೆ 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 ಲಾಯ್ಕದ ಕೆಬಿತ ಇತ್ತುದು. ಉಂದುಲ ಶೋಕ್ ಉಂಡು. ಆಂಡ ಯಾನ್ ದೆತೊಂದುಜಿ. ಅಂಚ ಮುಲ್ಪ ಒಂಜಿ ರಥ ಒಯಿತೊಂದಿತ್ತೆರ್ ಪಂಡ ಕೋಡೆ ತೇರಾದ್ ರಥ ಒಯಿಪೆರೆ ಪೂರ ಇತ್ತುಂಡತೆ ಅಂಚ ಉಂದು ರಥ ಇತ್ತೆ ನಡುಟು ಉಂಡತೆ ಗ್ರೌಂಡ್ ದ ನಡುಟು ಉಂಡು. ಅಂಚ ಉಂದೆನ್ ಬರಿಟ್ ದೀವರೆ ಅಂದ್ ಜನಕುಲು ಪೂರ ಸೇರ್ದ್ ರಥ ಒಯಿತೊಂದಿತ್ತೆರ್. ಅಂಚ ಎನ್ನ ಹಸ್ಬೆಂಡ್ ಬೊಕ ಜೋಕುಲು ಪೂರ ಸೇರಿಯೆರ್ ರಥ ಒಯಿಪೆರೆ. ಇತ್ತೆ ಚರ್ಮುರಿ ತಿನ್ಕ ಬಂದಾಂಡ ಐಕ್ ಚರ್ಮುರಿದಡೆ ಅಂಗಡಿ ಪೋಯ. ಚರ್ಮುದ ಚರ್ಮುರಿದ ಅಂಗಡಿದಾರ್ ಚರ್ಮುರಿ ಮಲ್ತೊಂದಿತ್ತೆರ್. ಅಂಚ ಎಂಕುಲು ದೆತೊನಿಯ. ಎನ್ನ ಮಗಕ್ ಚರ್ಮುರಿ ಪಂಡ ಬಾರಿ. ಆಯೆ ಮಗಕ್ ಅತ್ತ್ ಎಂಕ್ಲೆಗ್ಲ ಪಂಡ ಬಾರಿ ಚರ್ಮುರಿ ಪಂಡ. ಅಂಚ ದೆತೊಂದು ಎಂಕುಲು ತಿನಿಯ. ಅಲ್ಲ ಸಂಜೆ ಚರ್ಮುರಿ ತಿನ್ನೋದಲ್ಲ ಜೋಕ್ಲೆ ಚರ್ಮುರಿ ಪೂರ ದೆತ್ತ್ ಕೊರಿಯ. ಚರ್ಮು ಚರ್ಮುಂಡು ಅಲೆ ಮೋಲ್ ಒರ್ತಿ ತಿನ್ಪಿರಿ. ಚರ್ಮುರಿ ತಿನಿಯ, ಐಸ್ ಕ್ರೀಮ್ ದೆತೊನಿಯ. ಐಸ್ ಕ್ರೀಮ್ ತಿನ್ನೊಂದು ತಿನ್ನೊಂದಿತ್ತೆ ಗಾಡಿದ ಕೈತಲ್ ಪೋವೊಂದುಲ್ಲ. ಅಂಚ ನನ ಇಲ್ಲಡೆ ಪಿದಡ್ನು. ಐಸ್ ಕ್ರೀಮ್ ತಿನಿಯ ಅಲೆ ಪೂರ ಐಸ್ ಕ್ರೀಮ್ ತಿನ್ನೊಂದುಲ್ಲೆರ್ ಜೋಕುಲು ಮೇರ್ ಬೊಕ ಅಮ್ಮನಕುಲು ಪೂರ ಐಸ್ ಕ್ರೀಮ್ ತಿನ್ನೊಂದುಲ್ಲೆರ್. ಯಾನ್ಲ ಅಕಲ್ನೊಟ್ಟುಗು ಐಸ್ ಕ್ರೀಮ್ ತಿನ್ನೊಂದುಲ್ಲೆ ಐತೊಟ್ಟುಗು ವೀಡಿಯೋ ದೆತ್ತೊಂದುಲ್ಲೆ. ಅಂಚ ಇತ್ತೆ ಇಲ್ಲಡೆ ಪಿದಡೊಂದುಲ್ಲ ನನ ಎಂಕುಲು. ಇತ್ತೆ ಎಂಕುಲು ಡೀಸೆಲ್ ಪಾಡ್ರೆ ಪೆಟ್ರೋಲ್ ಪಂಪ್ ಗ್ ಬೈದ. ಇತ್ತೆ ಮೂಲು ಡೀಸೆಲ್ ಪಾಡ್ದ್ ಬೊಕ ಸೀದಾ ಇಲ್ಲಡೆ ಪೋಪಿನಿ. ಅಂಚ ಇತ್ತೆ ಡೀಸೆಲ್ ಪಾಡ್ದಲ ಆಂಡ್ ಅಂಚ ಸೀದಾ ಇಲ್ಲಡೆ ಪೋವೊಂದುಲ್ಲ.